ಈಗ ಆಪುಜಿನ ಪಲ್ಲೆ ಡೇರಿನ ಹೆಸರು ಮನ್ಪುಲಾಂಡ್ ಸಾಂಗ್ ಇದೆ 4 ಲೈನಿಗೆ ಒಂಜೆ ಮುಕ್ಕಲ್ ಸೊಲ್ಮೆಲೆ ತುಳುವೇರೆ ಮಿಸ್ಟರ್ ಅಂಡ್ ಮಿಸ್ಸಸ್ ತುಳುವ. ಸೊ ಇನಿ ನಮ್ಮ 11th ಡೇ ಚಾಲೆಂಜ್ ವೈದ ಎಕ್ಸಾಕ್ಟ್ಲಿ. ಸೊ ಇನ್ನಿತ 11ನೇ ದಿನದ ಚಾಲೆಂಜ್ ನನ್ನ ಕಾಲಿ ಇಪ್ಪುನು 4 ದಿನ ಬಾಕಿ ಇಪ್ಪುನು ಎಂಕಡ 15 ದಿನ ಕಂಪ್ಲೀಟ್ ಆವರೆ. ಸೊ ಎಂಕುಲಂತೂ ದಿನ ಪೋಯ್ಲಾಗ ಮಸ್ತ್ ಎಕ್ಸೈಟ್ ಆವೊಂದುಲ್ಲ ಅವಳ ಇನ್ನಿ ಅಂತೂ ಎನ್ನ ಧರ್ಮದ ಬಗ್ಗೆ ಅಂತೂ ಒಟ್ರಾಸ್ ಎಕ್ಸೈಟ್ ಆದುಲ್ಲ ದಾಯ ಬಂದಾಗ ಆಲ್ನ ವಿಶ್ ಎನ್ನ ಟಾಸ್ಕ್. ಸೊ ಆಲ್ ವಿಶ್ ಕೊರ್ರೆ ಅಂತೂ ರೆಡಿ ಆದ್ ಕುಲ್ದೋಲು ತೂಡ್ ಏನು ವಿಷ್ ಎಂದು ಅಂಚೆ ನಿಕ್ಕುಲು ಹೊಸದು ಇತ್ತಾಡ ಸಬ್ಸ್ಕ್ರೈಬ್ ಮಲ್ಪರೆ ಮದ ಪೂರ್ತಿ ದಯ ಪಂಡಾಗ ಇಂಚಿನ ಮಸ್ತ್ ಟಾಸ್ಕ್ ಎಂಕುಲು ಮಲ್ದ ಎಂಕುಲು ಇದ ಮುಟ್ಟ. ಸೊ ನಿಕ್ಕುಲು ಪೂರ ಟಾಸ್ಕ್ಲ ತೂಲೆ ಎಂಜಾಯ್ ಮಲ್ಪಲೆ ಅಂಚೆನೆ ಲೈಕ್ ಮಲ್ಪರೆ ಮದ ಪೊಡ್ಚಿ ಅಂಡ್ ಕಮೆಂಟ್ ಮಲ್ಪರೆ ಹಿಡ್ದು ಮದ ಪೊಡ್ಚಿ. ಸೊ ಇದು ಎಂಕುಲು ದಿಲೆ ಮಲ್ಪರೆ ದುಂಪು ಒಂದಿಲ್ಲ. ಸೊ ಫಸ್ಟ್ ಮಂತ್ ಒಂದು ಏಪ್ಲೆ ಆಕ್ಚುಲಿ ಇನಿ ಏನ ಟಾಸ್ಕ್ ಪಂಡ ಗೆಸ್ ಮಂದರ್ ಏರಣ್ಣಲ್ಲ ಆಕ್ಚುಲಿ ಇದ ಪಂಡ ಆಲ್ಮೋಸ್ಟ್ ಮಾತಾ ಮದಿಮೆ ಅತ್ತಿನ ಬುಡೇದಿ ಅರ್ಲೇಗ ಒಂಜಿ ಹಸ್ಬೆಂಡ್ ನ ಕಡೆ ಒಂಜಿ ಕಿರಿಕಿರಿ ಇಪ್ಪುಂಡು ಅಯ್ಯೋ ನಿಕ್ಕೊಂಜಿ ಪಿದಾಡ್ರ ಒಂಜಿ ಎತ್ ಟೈಮ್ ಅಬ್ಬಿಯಸ್ಲಿ ಜಿಣ್ಣಲ ಎನ್ನ ಬಡದಿಲ್ಲ ಅಂಚೆನೆ ಯಾನೊಂಜಿ ಫ್ರೆಂಡ್ ಹಾಕಿ ಟೈಮಿಂಗ್ ಬಂದಿಪ್ಪೆ ನಾನು ಓಕೆ 5 ಗಂಟೆ ಬಲ್ಲೆ ಬಂದು ಓಕೆ ಮೊಲ್ಲ ಒಂಜಿ ಅರ್ಧ ಗಂಟೆ ಮುಖ್ಯ ಎಂದಿಪ್ಪೆ ಪನೊಳ್ಳೆ ಈ ಟೈಮಿಂಗ್ ಟೈಮ್ ಪನೊಳ್ಳಿ ರೆಡಿ ಇಪ್ಪೆ ಅಂದನ್ಪೋಲು ಆಂಡ ಆಕುಲು ಬತ್ತದು 10 ನಿಮಿಷ ಆನಲ್ಲ ಮೋನ್ ರೆಡಿ ಆದಿಪ್ಪು ಜೋರು ಮೋನ್ಲ ಏನಾಡಲ್ಲ ಅಂಜಿ ಪಾಡ್ನ ದೆಪ್ಪು ನಾವು ಒಂದು ಪುರ ಬೇರೆ ಅವನು ದೆಪ್ಪುಂಡು. ಸೊ ಇದು ದಾದಾ ಕನ್ಫರ್ಮೆಂಟ್ ಆ ವಿಡಿಯೋ ತೂಪುನೆ ತುಂಬು ಏರಿಗೆ ಇಂಚಪುರ ಹಸ್ಬೆಂಡ್ ನಕುಲು ಕಮೆಂಟ್ ಪಂದಿದ್ದೇರ ಅಕುಲು ನಿಕುಲು ಕಮೆಂಟ್ ಇಡ್ ಪನ್ಲೆ ಇಂಚ ನಿಕುಲ್ನ ಹಸ್ಬೆಂಡ್ ನಕುಲು ಪಂತೇರ ಅಂದ. ಸೊ ಅದಕ್ಕೋಸ್ಕರ ಮಕ್ಳಿಗೆ ಬುದ್ಧಿ ಕಲ್ಪರ ದಾದ ಮನ್ಪುಲೆ ಪಂಡ ಯಾನ್ ಕೊರ್ನೆ ಟಾಸ್ಕ್ ಪ್ರತಿಯೊರ್ಲ ಪೋಲ ಮನ್ಪುಲೆ. ಆಕ್ಚುಲಿ ನೀ ದಾದ ಟಾಸ್ಕ್ ಪಂಡ ಎನ್ನ ಯಜಮಾನ್ರೆಗ್ ಇನ್ನು ಸಾರಿ ತುತ್ತಾರ. ಸೊ ಯಾನ್ ಹೆಲ್ಪ್ ಮಾಡ್ಕೊಚ್ಚಿ ಈಗ ಸಾರಿ ತುತ್ತದು ರೆಡಿ ಅವರು ಸಾರಿ ತುತ್ತು ಅಲ್ಲೋ ಮಲ್ಪ ಅವು ವಿದೌಟ್ ಮಲ್ದಿಜಾನ ಸಾರಿ ತುತ್ತುನಾ ಅವೆ ಟಾಸ್ಕ್ ಒಂದೇ ಕತೆ ಹೇಳದವಾರೆ ಟಾಸ್ಕ್ ಇರಕ್ದದೆ ಎನ್ನ ವಿಶ್ಕೆ ಅಂದ್ರೆ ಇಂಕ್ ಇಷ್ಟ ಎನ್ನ ಕಣನ ಸಾರಿ ತುತ್ತೋಡು ಅವಳ ಆರಾದೆ ಏರ್ಲ ಹೆಲ್ಪ್ ಮಾಡ್ತಾರೆ ಸಾರಿ ತುತ್ತನ ಉಂಟದ ಎಂಚೆಂಚೆ ಮಲ್ಪ ಹೋಗಿನ ಸಾರಿ ಹಾಡನ್ ಬಂದ್ರಬಲ್ಲ ನಾವು ದುಂಬೆ ಬಂತಾನೆ ಮಲ್ಲೆಜ್ಜಿ ಮಲ್ಲೆಜ್ಜ ಬಕೊಂಡ್ ಸಿರಿ ಎನ್ನ ಅಕೌಂಟ್ ಇಡದಾಲೆಜ್ಜಿ ಅಲ್ಲೋ ಎನ್ನ ಅಕೌಂಟ್ ಅಪ್ರದಾಲೆಜ್ಜಿ ಯಾನು ಸಾರಿ ತುತ್ತನ ಇಂಗ್ ಲಾಣಲು ಶರ್ಟ್ ಪ್ಯಾಂಟ್ ಬರ್ತದನ ಇಂಚೆ ತೋಯಿಪು ನಿಖಿಲ್ನೆ ಸಾಫ್ಟ್ ಆಗಿಲ್ಲ ಸಾರಿ ಹಾಳಾನಂಡ ತಾರ ಇಂಪಸದ ಸರ್ದತ್ಕೊ ಅಲ್ಲ ಅವು ಬರ ಇಜ್ಜಿ ಅವು ಇಜ್ಜಿ ಅವಳೆ ಇಜ್ಜಿ ಒಂದ್ಲೆ ಇಜ್ಜಿ ಬಕ್ಕ ಉಂಡದೆ ಆ ನೀರ್ನ ಒಂದು ರೆಸ್ ಹಾಡುವಂತ ಪಾಡು ಟಾಸ್ ಕೊರ್ಪುನ ಕೂಡ ಹಿಟ್ಲ ಕೂಡ ಬೆಲ್ಲ ಪರಡು ಏನಂಚ ಪರಡು ಇಂಚ ಪರಡು ಬಂದಾಗ ಎಂಗುದು ಎಂಕ್ಲೆ ನಾವು ಎಂಗ್ಲ ಒಟ್ಟು ಎಂಚಿನ ನಿಕುಲು ಎಂಚಿನ ಫುಲ್ ಇಂಚ ಮನ್ಪರ ದಾಲಾಪ ಜಂಗು ದೊತ್ತು ಜನ ಸಾರಿನ ಅಪ ಹಾಡಾಕೊಂಡ ನಿಕುಲು ಮೆಲ್ಲ ಮಲ್ತ ಆಯ್ತು ನಿಕುಲು ಒಂಜೊಂಜಿ ಗಂಟೆ ಗಂಟೆ ಮೆಲ್ಲ ಮೆಲ್ಲ ಅಲ್ಪ ಎಂಕ್ಲೆ ಅರ್ಜೆಂಟ್ ಅರ್ಜೆಂಟ್ ಟೈಮ್ ಇಪ್ಪಿಜಿ ಹೆಲೋ ಅವೇ ಸಾರಿ ಬಕ್ಕ ಸಾರಿ ತುತ್ತು ಜನ ಒಂದು ಇಂಚಿ ರೋಡ್ ಸೈಡ್ ಇಟ್ ಕಡಪುಡು ಧಮ್ಕಿ ಬಾಡ್ಲು ಮಾರ ಧಮ್ಕಿ ಬಾಡ್ ಎನ್ನ ಬಡಿತ್ತುಲ ಪಾಪದ ಅನ್ನದಿಕ್ಕಣ ತುಲಗೆ ಬೆನಿಫಿಟ್ ತುಲಗೆ ಪಾಪದ ಕಣನೆ ನಂದು ಗೊತ್ತಾಕೊಂಡು ಅಂಚದು ಇತ್ತೆ ಇರು ಸರಿ ತುತ್ತೋಡು ಓಕೆ ಅವು ಎಂಚ ಪಂಡ ಯಾನ ಮುಲ್ಲ ರೆಕಾರ್ಡ್ ಮನ್ಪೆ ಟೈಮ್ ರೆಕಾರ್ಡ್ ಮನ್ಪೆ. ಸೊ ಏತ್ ಟೈಮ್ ರೆಕಾರ್ಡ್ ಮಾರನ ಒಂದು ವಾರ ಸೊ ನೆಟ್ ದಾದ ಪ್ರೂಫ್ ಅಪ್ಪುಂಡು ಬಂಡ ಇಂಚ ಕೇಳ್ಲೆ ನೆಟ್ ದಾದ ಪ್ರೂಫ್ ಅಪ್ಪುಂಡು ಬಂಡ ಟೈಮ್ ರೆಕಾರ್ಡ್ ಅಂಡ. ಸೊ ನಿಕ್ಲಿ ಏತ್ ಟೈಮ್ ರೆಕಾರ್ಡ್ ಮಾರ ಅಂದು ಪ್ರೂಫ್ ಅಪ್ ನಿಕ್ಕೆ ಸಾರದ ಅಭ್ಯಾಸ ಉಂಡು. ಓಕೆ ಎಂಕಿನಿ ಫಸ್ಟ್ ಸಾರದ ಯಾನು ಎಂಕ್ಲು ಸಾರದದೆ ಗೊತ್ತಿಜ್ಜಿ ಫಸ್ಟ್ ಆಫ್ ಆಲ್ ಎಂಕ್ಲು ಉಂಗುದುತ್ಲ ಗೊತ್ತಿಜ್ಜಿ ಗೊತ್ತು ಅಪ್ಪ ನೀನು ಫಸ್ಟ್ ಸಾರದ ನಂಗೆ ಕೂಡ ಟೈಮಿಂಗ್ ಕೊಡ್ಬಾರ್ದು ಒಂದು ವಾ ಲೆಕ್ಕ ನಿಂದು ಒಂದು ವಾ ಒಂದು ಮ್ಯಾಥಮೆಟಿಕ್ ಒಂದೊಂಜಿ ನೋ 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 ನಿಕುಲು ಕಮೆಂಟ್ ಕೊರ್ನಾಗ ನಿಕುಲ್ ಕೇನ್ವಾರ ಬುಡಿ ಬಲೆ ಈ ಫಸ್ಟ್ ಸೀರತ್ತು ನನ್ನ ನಿಕ್ ಹೆಲ್ಪ್ ಮಾಡ್ಪಡ ನಿಕುಲ್ ಕೇನ್ವಾರ ನಿಕುಲ್ ಮಲ್ಪವರ ನಿಂಚಡ ಓಕೆ ನಿಕುಲ್ ಆಯ್ತದಲ್ಲ ನಿಕುಲ್ ಮಲ್ಪವರ ಎಂಕ್ಲೆಡ ಇತ್ತೆ ಲಕ್ಕಲಿ ಇತ್ತೆ ಇದು ಹೆಂಗ್ ಗೊತ್ತು ಟೈಮಿಂಗ್ ಬರ ಬಂಗೊಂಡು ಟೈಮಿಂಗ್ ಆಡು ತೂಕ ಒಂಜಿ ಗೊತ್ತಾಪಣದ ಆಡಿಯನ್ಸ್ ಗೆ ಏತ ಅಂಜೋ ನಕಲು ಸೀರತ್ತು ಗೊತ್ತಾಗ ಪುಗ್ಗದ ಜಡ ಗೊತ್ತು ಲಿಂಕ್ ಪಡೋದಿಲ್ಲ ಪುಗ್ಗದ ಇಟ್ಲ ಅಂಜೆ 2 ನಿಮಿಷ ಸುಲಭ ಬಂತು ಬೊಕ್ಕ ಹೆಂಗೆ ಬಂಗ ಅದ ನಾವು ಬೋ ಸೊ ಟೈಮರ್ ಆನ್ ಮಂತಿಪ್ಪೆ. ಸೊ ಮೇರೆ ಓಡಿಪೋದು ಫಸ್ಟ್ ರಿಹರ್ಸಲ್ ಮಾಡ್ಬಿಡು ಮಾತ್ರ ನೆಟ್ಟಿಂಗ್ ರಿಹರ್ಸಲ್ ಬೋರ್ಡು ನೀವು ಮಾತ್ರ ರಿಹರ್ಸಲ್ ನಿಕ್ಕೆ ಇತ್ತಂಡು ಮುನಿ ಸಾಂಗ್ ಎತ್ ರಿಹರ್ಸಲ್ ಹಾಫ್ an hour ಹಾಫ್ an hour ನಿಕ್ಕೆ ಕೊಡ್ತೀನಿ ಬಟ್ ಈ ಮುಕ್ಕಲ್ ಜನ ಇಟ್ಟು ಓಕೆ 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 ಅವಂಜಿ ನೆಟ್ಟಿಂಗ್ ಒಂಜಿ ಒಂಜರ ಗಂಟೆ ರಿಹರ್ಸಲ್ ಬೋರ್ಡು ಮೊಕ ಸಾರಿ ಅಂಚ ನೆಂಚಿನ ಕಾಂಪಿಟೇಷನ್ ಬೋರ್ಡ್ ಸಾರಿ ಅಲ್ತ ದಿಡಿಯಂ ಗೊತ್ತುಂಡ ನಿನ್ನ ಸಾಂಗ್ ದ ಕಾಲ್ 4 ಲೈನ್ ಸಾಂಗ್ ಫಿಲ್ಮ್ ಅಂತ ಈಗ ಆಪುಜಿನ ಪಲ್ನೆ ಡೇರಿನ ಹೆಸರು ಮನ್ಪುಲ ಅಂಡ್ ಸಾಂಗ್ ದ 4 ಲೈನ್ ಗೆ ಒಂಜೆ ಮುಕ್ಕಲ್ ಇರ್ತದ
ಈ ಮಾಡಲ ಜನ ಅಂದಾತ ಈ ಸಾಂಗ್ ನಾಲ್ಕು ಲೈನ್ ಮುಖ ನಿಂತ ಸಾರಿ ಅಲ್ತು ದೊಡ್ಡ ಮಾಡಿ ಉದ್ದುಂಡು ಹಾಗೆ 1.5 ಗಂಟೆ ಓಕೆ 1.5 ಗಂಟೆ ಬಿಡ್ತೀವಿ 1 ಗಂಟೆ ಬಿಡ್ತೀರಿ ಸಾಂಗ್ ಬೇತೆ ಒಂದು ಬೇತೆ ಸೀರೆ ಬೇತೆ ಒಂದು ಹೆಂಗ್ ಸಾಂಗ್ ಹಿಡ್ದ ಸಾಂಗ್ ಹಿಡ್ದುಂಡು ಅದು ಏತ ಟಪ್ಪದ ಚಾಲೆಂಜ್ ಗೊತ್ತುಂಡು ಒಂದು ಅಲ್ಲ ಸಾರಿ ನೋಡ ಆಡಲ್ಲ ಅಯ್ಯೋ ಹೆಂಗಂತೂ ಮಂಡ ಹಾಳಾಗ್ತದೆ ಗೊತ್ತಿಜ್ಜಿ ಎಣ್ಣೆ ವಿಷೀತೆ ಇದು ಸೀರೆ ಸುತ್ತೋಡು ಮಾಗೆ ಅನಿಕಾದ ವಿಷಯ ಸಿದ್ಧತೆ ನೋ ರಿಯಲ್ಸ್ ನೋ ಟೈಮ್ ಜಸ್ಟ್ ನೋ ರಿಯಲ್ಸ್ ಅವರು ದಾಲೇಜಿ ಆನಂಜಿ ನಜ್ಜಿ ಈಗ ಮಾಮಿ ಸೀರುತು ಮಾಮಿ ಅದಿ ಪಡಿ ನಜ್ಜಿ ಅದಿ ಪಡೆ ಇತ ಯಾನ್ ಮದಿ ಮೇರಿ ಸಮಯ ಯಾನ್ ಸೀರುತು ನಬ್ರು ತೂತು ಜರಿದಾಗ ರಿಯಲ್ಸ್ ಅಲ್ಲ ಸೀರುತು ಪೊಣ್ಣಲ್ ಬರ್ಸುತ್ತೆ ಲಂಚ ಬಂದು ಎಂತ ಕತೆ ಮಾರ ಓಕೆ ಯಾನ್ 15 ಮಿನಿಟ್ಸ್ ಟೈಮ್ ಕೊರ್ಪೆ 15 ಮಿನಿಟ್ಸ್ ಓಕೆ ಮಲ್ಲಜಿ ಕೊರ್ಲ ಹೆಂಗ್ ಬೋಕ ನಿಕ್ಕಿ ನಿಕ್ಕಿ ಬಿಡ್ಬಿಟ್ಟಾನು ಓಕೆ ಎಗ್ರಿ ನೆಕ್ಸ್ಟ್ ಚಾಲೆಂಜ್ ಹೆಂಗ್ ತದಿಕೊಂಡದ 15 ಮಿನಿಟ್ಸ್ ಇಟ್ಟು ರೆಡಿ ಅಲೆ ಐ ಮೀನ್ ಪ್ರಾಕ್ಟೀಸ್ ಮಾಡ್ಪಲೆ ಇದು ಪ್ರಾಕ್ಟೀಸ್ ಓಕೆ ತೂಕ ಗಾಯ್ಸ್ ಯಾನಂತೂ ಹೆಂಗ್ ದೇವರೇ ಗೊತ್ತು ಮಾರೆ 15 ಮಿನಿಟ್ಸ್ ಅಂದ್ರೆ ಸೇರಿಸುತ್ತಾರೆ ಕಲ್ಪೊಡ್ಗೆ ಒಂದು ವಾನಮ್ನದ ಹೆಂಗ್ ಗೊತ್ತುಜ್ಜಿ ಇದು ವಿದ್ಯಾ ರೂಲ್ ವಿದ್ಯಾ ರೂಲ್ ಯು ಶುಡ್ ಫಾಲೋ ಅಯ್ಯೋ ದೇವರೇ ಏನ್ ಆಪಂಡ ಅದು ನಿಗುಲು ತೋಂದಿಲ್ಲ ಲಾಸ್ಟ್ ಮಟ್ಟ ಹೆಂಗಂತ ಗೊತ್ತುಜ್ಜಿ ಒಂದು ಲಾಸ್ಟ್ ಮಟ್ಟ ಏನು ಆಪಣೊಂದು ನಿಗುಲು ತೋಂದಿಪ್ಲೆ ಸೊ ನಿಗುಲಂತೂ ಹೆಂಗಂತ ಎಂಜಾಯ್ ಆವಂದಿಜ್ಜಿ ನಿಕ್ಲೆಗಂತ ಎಂಜಾಯ್ ಆಪ ಬಂದು ನಿಗುಲು ಎನ್ನುವೇನೆ ತುಲ್ಲ ಆಲ್ ಎಂಜಾಯ್ ಅಂತ ಇದೆಲ್ಲ ಹುಡುಗ ಸುಗ ಟ್ರೈ ಮಾಡ್ತಾರೆ ಇಂಥ ಪಾಸ್ ಮತ್ತೆ ನೆನ್ಪಿಗೆ ತಪ್ಪಂಗೆ ರೇಸ್ ನೋಡ್ಕೊಂಡೆ ಸೊ ಇದಾದ ಎಂಕಾರ ಮೆದಳಿಗೆ ಪಿನ್ ಪಡ್ರೆ ಹೆಲ್ಪ್ ಮಾಡ್ಪೇರು ಸೊ ಅವೇನ್ ಕಂಡೀಷನ್ ಬಂಡೇರು ಯಾ ನನಗೆ ಪಿನ್ ಪಡ್ರೆ ಹೆಲ್ಪ್ ಮಾಡ್ಪು ಜನ ಅಂದ್ರೆ ಸೊ ನಾನು ಎಸ್ಕೇಸ್ ಕೊರ್ಕ ಓಕೆನಾ ಸೊ ಇತ್ತೆ ಟೈಮ್ ಸ್ಟಾರ್ಟ್ ಮಾಡ್ಪುಗ ಸೊ ಟೈಮ್ ಸ್ಟಾರ್ಟ್ ನೌ ಸ್ಟಾರ್ಟ್ ತೀರೇನ್ ಕಲ್ಪ ಹೊಡಿಸಿರ್ತಾರೆ ಇದು ಹೇಗೆ ಆರಾಮ್ಸೆ ತೋಲ ಮಾಡ್ಕೊಂಡು ಓಕೆ ಓಕೆ ನಾಟಕಕ್ಕೆ ಪ್ರಸಿದ್ಧ ಜನ ಹೊಡಿತಂಡ ಸಂಪರ್ಕಿಸಿ ಮಿಸ್ಟರ್ ತುಳುವ ಈಗ ಈಸಿ ಆಗಿತ್ತು ಮಾಡಿತ್ತದಾನೆ ಎಂಚ ಹಾಕೊಂಡು ನೀನು ಒಂದು ಬೆಟ್ಟು ಕಾಡಿ ಅಮ್ಮ ತೂಲೆ ಅಮ್ಮ ಇರ ಮಾರ್ಮಾಲೆ ತೂಲೆ ಹೆಂಗ್ ಅರೇಂಜ್ ಮ್ಯಾರೇಜ್ ಬಂದು ಕೊಡ್ತಾರದ ತೂಲೆ ತಿರುಗುತ್ತಂದ ಇಂಚ ಕಂತದು ಒಂದೇನು ಇಂಚ ಬಾರ್ದು ಒಂದೇನು ಇಂಚ ಬಾರ್ಡು ಒಂದೇನು ಕಂತದು ಇಂಚ ಕಂತದು ಒಂದು ತುಂಡು ಒಂದು ಉಂಡು ಓಕೆ ಮೂರು ಉಂಡು ಇಂಚ ಕಂತದು ಇಡಕ್ಕೆ ಇಂಚ ಬರ್ತದೆ ಮುಂತದ್ದು ಒಕ್ಕ ಇಂಚ ಮಲ್ಪಡು ಇಂಚ ಮಲ್ತದು ಒಂದು ಇಂಚ ತಗೋಡು ಇಂಚ ಮಲ್ತೋಡು ಒಕ್ಕ ಇದೆಲ್ಲ ಹೆರಿಗೆ ಬರ್ತೋಡು ಇಂಚ ಪಿನ್ನ ಪಾಡ್ರೆ ಗೊತ್ತಿತ್ತು ಆಕ್ಚುಲಿ ಪಿನ್ನ ನಾಡು ಎತ್ತೀನಿ ಮೂರು ಇಂಚ ಪಿನ್ನ ಪಾಡು ಆಕ್ಚುಲಿ ಮೂರು ಪಿನ್ನ ಪಾಡ್ರೆ ಪುಡಿ ಇಂಚ ನಿಗ್ಲೆಗ್ ಪ್ಯಾಂಟ್ ತೆಗಿ ಸೆಪ್ ಇಂಕೊ ಆಣಲು ಪಾಡಿದೆ ನಿಗ್ಲೆ ಪಡ್ತಾನೆ ಪ್ಯಾಂಟ್ ಪಾಡ್ಲಿ ಇಂಚ ಪ್ಯಾಂಟ್ ಪಾಡ್ದು ಗೊತ್ತಾ ಪ್ಯಾಂಟ್ ಪಾಡ್ದು ಇಂಚ ಒಣ್ಣುಲ್ಲ ಏರೆ ಸಿರಿದುತ್ತಾರೆ ಗೊತ್ತಿದೆ ಕಲ್ಪು ತುಲೆ ಬಾರಿ ಸುಲಭದ ಬಂಗಿಜ್ಜಿ ನಿಗ್ಲೆ ಪ್ಯಾಂಟ್ ಅಜಿನ ಶಾರ್ಟ್ಸ್ ಪಾಡಲ್ಲ ಹ್ಯಾಂಡ್ ರಗಾಲೇಜಿ ಅಂದ ಮಾರೆ ಏನು ನಾವು ಮಾಡುದು ಕಾಮಿಡಿಗಾಗಿ ಇದು ಕೇವಲ ತಮಾಷೆಗಾಗಿ ಯಾರಿಗೂ ಧಕ್ಕೆ ತರುವಂತಹ ಅಥವಾ ಬೇಜಾರು ಮಾಡುವಂತಹ ಯಾವುದೇ ನಮ್ಮಲ್ಲಿ ಇದು ಇಲ್ಲ ಅದು ಇಲ್ಲ ಪ್ರಸಂಗಗಳಿಲ್ಲ ಓಕೆ ಅಯ್ಯಬೇಕಾದ್ರೆ ವೆರಿ ಸಿಂಪಲ್ ಇಂಚ ಪಾಡಿ ಹೋಗೋಣ ಇಂಚ ಬತ್ತೋಡು ಅಂದ ಇಂಚ ಬತ್ತೋಡು ಅಂತ ಇಂಚ ಬರ್ತದೆ ಇಂಚ ಮಲ್ಪಡು ಮತ್ತೆ ಎಲ್ಲಿ ಇಂಚ ಅರವತ್ತೋಡು ಇಂಚದಲ್ಲಿ ಇಂಚದಲ್ಲಿ ಅರವತ್ತೋಡು ಇಂಚ ಎಲ್ಲಿ ಅರವತ್ತು ಇದು ಮಲ್ಪಡು ಇದು ಮಲ್ತದ್ದು ಒಂದು ಬತ್ತೋಡು ಟ್ಯಾಂಕ್ ಒಂದು ಸರ್ತ ಉಂಟು ಇಂಚ ಸರ್ತ ಇಂಚ ಮಲ್ತಂಬೋದು ಬತ್ತೋಡು ಮಿತ್ತದ ಬೇಗ ನನ್ನ ಬೇಲದ ರಪ್ರ ನೋಡು ಕಮಲ ಕೊಡ್ಬೋದು ನಿಕ್ ಗಟ್ಟಿ ಬರ್ತಾನೆ ಆಯ್ತಾ ಗಟ್ಟಿ ಬರ್ತಾನೆ ಹಾಂ ತೊಂದಣ ಹೆಂಚಿನ ಗೊತ್ತಣ್ಣ ಆಡದ ಓಕೆ ಒಂದೇನು ಈ ಒಂದು ಮಿಸ್ಟೇಕ್ ಆಡಿ ಒಂದು
ಮುಲ್ಪಾಡು ಬೇರೆ ನಾಳು ಚೆಕ್ ಮಾಡ್ಬಿಡು ಚೆಕ್ ಮಾಡ್ಬಿಟ್ಟೆ ಗೊತ್ತುಂಟು ಮುಂಚೆನೆ ಇಂಚಪೋದು ಬಾರಿ ಸುಲಭ ಕೆಲಸದ ಅಂಚೆ ಹಾಕೊಂಡು ದಯ ಬಂದಾಗ ವಯ್ಯದ ಬರ್ತದ ವಯ್ಯದ ಬರ್ತಾರೆ ಅಂಚೆ ಪೂರ ಹಾಕೊಂಡು ಅಂತೆ ಇಂಚೆ ಮಾಡ್ಕೊತು ಇಂಚೆ ಮಾಡ್ಕೊಡು ಒಳ್ಳೆ 100 ಜಾಗೃತ ಮಾತ್ರ ಗಟ್ಟಿ ಪೂಡು ಒಳ್ಳೆ ಇದಾಗಳು ಇತ್ತ ಇಡ್ಬೇಕು ಒಂದ ಆತಾಯಿ ಬೊಕ್ಕದಾಲೆಜ್ಜಿ ಬೊಕ್ಕಡೇ ಇವದೇನು ಇಂಚ ಅಡ್ಜಸ್ಟ್ ಮಾಡ್ತಾನೆ ನಾಡು ಕನ್ನಡ ತೂಗುನ ಅಷ್ಟು ಕನ್ನಡ ತೂದು ಜಾಸ್ತಿ ಅನ್ನ ವಾಹ್ ಆಯ್ತಾ ಬಲ್ತಂ ಪೋಲಿ This is how. This is how. See? It's very ಸುಲಭ ದಾಲೆ 7 ನಿಮಿಷ only 7 ನಿಮಿಷ 7 ನಿಮಿಷದಲ್ಲಿ ನಾನು ಸೇರುತ್ತೇನೆ ಸೇರುತ್ತರ ಕಾರಣ ಅದೇ ಈ 7 ನಿಮಿಷ ಬಿಡುವಲ್ಲ ಮತ್ತು ಇನಿ ರೂಪಾನದ ಖಾಲಿ 7 ನಿಮಿಷದಲ್ಲಿ ನಾನು ಸೇರುತ್ತೆ ಫಸ್ಟ್ ಟೈಮ್ ಲೈವ್ ಬಿಡು ಒಂದು ಇಂಚ ಸರ್ ಏನು ಕೊಡ ಹೊರಬಿಡು ಅಂತ എന്നോട് ഈ ലെപ്പോട് മാത്ര എന്നോട് ഈ ലെപ്പോട് നിക്കൽ വന്നേ ഓഡിയൻസ് സൈഡ് ഓഡിയൻസ് നിക്കൽ വന്നേ ಎಂಚ ಆತಂಡ ಒಂಚೂರು ಇಂಚ ಓ ಕರೆಕ್ಟ್ ಒಂಚೂರು ಇಂಚ ಅಂತ ಹಾಕೊಂಡು ಎಂಚ ಆತಂಡ ಎಂಚ ಅಂತ ಮಲ್ಲಿ ಕಾಮೆಂಟ್ ಮಾಡ್ಲಿ ಶೋಕತ್ನ ಒಂದು ನಾನು ಪೂಜೆ ಆಂಡೆ ನಮ್ಮ ಐಸಿ ಇಂಚ ತಂದ್ಕೊಂಡ ಎಸಿ ಗೊತ್ತುಂಡೆ 7 ನಿಮಿಷ ಯಾರು ಇಂಚ ಒಂಜಿ ವಾರ ಸೇರುತ್ತೇನಂಡತ ಅಡ್ಡೇ ನಿಮಿಷ ಇಡುವಾಗ ಆನದ ಒಂದು ಆಕ್ಚುಲಿ ನೆಟೆ ಪಿನ್ ದಾಯ್ಪಂಡ ಮಂಡಲ ಇಂಚ ಶೇಪ್ ಬರ್ಪುಂಡು ಮಸ್ಸನಕ ಗೊತ್ತುಜ್ಜೋ ಶೇಪ್ ಎಂಚ ಬರ್ಪುಂಡು ಅನ್ನೊಂದು ಹಿಂಗೆ ಮಸ್ಸನ ಬಂದಿದ್ದೇವೆ ದಾಯಿ ಶೇಪ್ ಎಂಚ ಬರ್ಪುಂಡು ಸೊ ನಮ್ಮ ಪಿನ್ ಪಾಡು ನೆಟೆ ಪಾಡು ರಿಪ್ಸ್ ಹಿಂಗೆ ನಮ್ಮ ಫಿಟ್ನೆಸ್ ರಿಪ್ಸ್ ಪನ್ಪೇರು 3 ರಿಪ್ಸ್ ಬರ್ಪುಂಡದ ಬಾಡಿ ಬಿಲ್ಡರ್ ನಂಗೆ ಅಂಚ 3 ರಿಪ್ಸ್ ಬೈದಂಡು ಸಿ ಅವೇ ನೆರಿಗೆ ಸೊ ಅವು ನಮ್ಮ ನೆಟೆ ಇಂಚ ಮಂದ ಪಾಡಿ ಅಂಡ ನೆರಿಗೆ ಶೋಕ್ ಬರ್ಪುಂಡು ಆನದ ಅಯ್ಯೋ ದೇವರೇ ಒಂದೊಬ್ಬರು ಚಾಲೆಂಜ್ ಎಂಕ್ಲೆಗೆ ಒಂದೊಬ್ಬರು ದಾಲತ್ತು ಚಾಲೆಂಜ್ ಸೊ ಇಂಥ ವಿಡಿಯೋ ಎಂಕ್ಲೆಗೆ ಎಂಚಾಣ ಬಂದ ಎಂಕ್ಲೆಗೆ ಕಮೆಂಟ್ ಮಾಡಲೇ ಅದು ತೆಲ್ಪುಂತಲಾಗೆ ಅಲ್ಲ ಇಂಥ ಎಂತ ಏನಾದ್ರು ವೇಸ್ಟ್ ಎಂಚ ಮಂದು ಬಿಡಿಯೋದು ನಾನು ಧರ್ಮದ ಪತ್ನಿ ನಾನಲ್ಲಿ ಪಂಡ್ರೆಜ್ಜಿ ಟೈಮ್ ಓಡುದು ಯಾರು 7 ನಿಮಿಷ ಫಸ್ಟ್ ಟೈಮ್ ಸಾಕಿರ್ತದೆ ಸೊ ನೀವು ತಿಂಗಳ ಒಂದು ಟಾಸ್ಕ್ ಆಂಡೆ ಆ ಟಾಸ್ಕ್ ಮಾಡ್ತದೆ ಏನು ಬಿಡೋದಿನ ವಿಷಯ ಅದು ಎಪ್ಪತ್ತು ಜನ ನಿಂತಲ್ಲ ಅಂತ ದೇವರೇ ಗೊತ್ತು ಅಂಚೆ ಟಾಸ್ಕ್ ಮಾಡ್ತದೆ ಏನು ಸೊ ನಿಮಗೆ ಎಂಚ ಕಮೆಂಟ್ ಮಾಡ್ಲೇ ಅಂಚೆ ಲೈಕ್ ಮಾಡ್ಲೇ ಶೇರ್ ಮಾಡ್ಲೇ ಅಂಡ್ ಕಣ್ಣನ್ನೇ ಇರಲಿ ನಿಂಕುಲು ವೈಟ್ಲ ಎಂಕುಲು ಏನಂತಾರೆ ವೈಟ್ಲ ಅಗ್ಗುಜಿ ಎಂಕುಲು ವೈಟ್ಲ ರೆಡಿ ಇಲ್ಲ ಸಾಕು ತೋಜ 7 ನಿಮಿಷದಲ್ಲಿ ಸೊ ನನಕ ನೆಕ್ಸ್ಟ್ ವಿಡಿಯೋ ಬರಡು ಬಂದಿದ್ದೀನಿ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಎಕ್ಸಾಕ್ಟ್ಲಿ ದಾಪಣ ವ್ಯೂವರ್ಸ್ ಎಂಗ್ಲೆ ವ್ಯೂಸ್ ಎಲ್ಲ ಬರೋದು ನನ್ನ ವಿಡಿಯೋ ಬಟ್ ಸಬ್ಸ್ಕ್ರೈಬರ್ಸ್ ಜಾಸ್ತಿ ಬಂದಿದ್ದೀರಿ ನೀವು ಲೇಪ ಸಬ್ಸ್ಕ್ರೈಬ್ ಮಾಡ್ಕೋರ ಅಪ್ಪಗನೆ ಅಲ್ಗೋರಿದಮ್ ಎಲ್ಲ ಅಬ್ಸರ್ವ್ ಮಾಡ್ಕೊಂಡು ಅವಳ ಬೊಕ್ಕ ಸುಳ್ಳು ಜಾಸ್ತಿ ಸ್ಪ್ರೆಡ್ ಮಾಡ್ಕೊಂಡು ನಿಮ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಮಸ್ತ್ ಇಂಪಾರ್ಟೆಂಟ್ ಎಂಗ್ಲಿಗೆ ಅಂಜೆ ದಿನ ಈ ಪಾತ್ರ ಬಂದು ಮಾತೆಲ್ಲ ಹ್ಯಾಪಿ ಆದ ಖುಷಿ ಆದ ಎಂಜಾಯ್ ಮಾಡೋ ಲೈಫ್ ಬಾಯ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್